ಹಲೋ ವೆಲ್ಕಮ್ ಬ್ಯಾಕ್ ಟು ಮಿಸ್ಟರ್ ಕುಂಬ್ರಾ ವ್ಲಾಗ್ಸ್ ಗೈಸ್ ಎಂಚಲರ್ ಮಾತ್ರ ನೀ ಎನ್ನೊಟ್ಟಿಗೆ ಸಾತ್ವಿಕ್ ಹಾಯ್ ಮಾಬ್ಲಿ ಸಾತ್ವಿಕ್ ಗಾಡಿಗೆ ಹಾಯ್ ಸೊ ಇನಿ ಎಂಕ್ಲೊಂಜಿ ಎಂಗೇಜ್ಮೆಂಟ್ ಶೂಟ್ ಬೋನಲ್ಲ ಆಫ್ಟರ್ ಲಾಂಗ್ ಟೈಮ್ ಅದೇ ವ್ಲಾಗ್ ಪಾಡೋದಿಲ್ಲ ಗ್ಯಾಪ್ ಆತು ಒಂಜಿ ಮುರೈ ಲಾಸ್ಟ್ ಟೈಮ್ ದೇವಸ್ಥಾನ ಪೋಯ್ ಆಯ್ತು ಕಿತ್ತೆ ಇವೆಂಟ್ ಒಂಜಿ ದಿಕ್ಕುದು ಎಂಗೇಜ್ಮೆಂಟ್ ಶೂಟ್ ಸೊ ಇನಿತ್ತ ಒಂಜಿ ವ್ಲಾಗ್ ಎಂಗೇಜ್ಮೆಂಟ್ ಶೂಟ್ ಆದಪ್ಪು ಸೊ ತೂಲೆ ಮಾತೆಲ್ಲ ಸಪೋರ್ಟ್ ಮಾಡ್ಲೆ ಇನಿ ಏತೆ ಎಂಜಾಯ್ಮೆಂಟ್ ಮಾಡ್ತಾರ ಆಪನು ಆತ ನಿಗ್ಲೆಗ್ ತೂವಲಿ ಕ್ಲಿಕ್ ಕೊಡು ಓಪನ್ ಅಂಚಿ ನೀ ನಮ್ಮೊಟ್ಟಿಗೆ ವೀಡಿಯೋದಾಗ್ಲೂ ಭೂಷಣ್ ಉಳ್ಳೇರು ಸೊ ಭೂಷಣ್ ಒಟ್ಟಿಗೆ ಲಾಸ್ಟ್ ಟೈಮ್ ದ ವ್ಲಾಗ್ ಪೂರ ಎಡ್ಡೆ ವೈರಲ್ ಆಯ್ತು ಈ ಸಲ ಒಂಜಿ ಎಲ್ಲಿ ಮಟ್ಟ ವ್ಲಾಗ್ ಪಾಡ್ಗ ನಿಗ್ಲ ಏರ್ಪೋರ್ಟ್ ತೋಂದ ನಿಗ್ಲೆಗ್ಲ ಗೊತ್ತುಪ್ಪು ಭೂಷಣ್ ಬಂಡಿ ಇರಂದು ಸೊ ಆಸ್ ಯೂಶುವಲ್ ಸಾತಿಕ್ ಉಳ್ಳೇರು ಅಂಚನೆ ಇನಿ ಒಂಜಿ ಎಡ್ಡೆ ವೈಬ್ ಮಾಲ್ಪುಗ ಅಂತ ಬಿದಾರ್ದ ರೀಸೆಂಟ್ ವ್ಲಾಗ್ ಪೂರ ಎಡ್ಡೆ ಸಪೋರ್ಟ್ ಮಾಡ್ತಾರೆ ಸಾತಿಕ್ ಮಸ್ತ್ ಸಾತಿಕ್ ಪೂರ ಇತ್ತಿರು ಎಡ್ಡೆ ವ್ಲಾಗ್ ಎಡ್ಡೆ ವೈರಲ್ ಆವೊಂದು ಮಸ್ತ್ ಜನ ತೋಂದುಲ್ಲೇರು ಮಸ್ತ್ ಜನ ಸಬ್ಸ್ಕ್ರೈಬರ್ ಬರೋದಿಲ್ಲೇರು ಸೊ ಇಂಚನೆ ಬರೋದುಪ್ಪಾಡು ನಾನದ ವ್ಲಾಗ್ ನೆಕ್ಸ್ಟ್ ಇಂಚನೆ ಸಪೋರ್ಟ್ ಮಾಡೋದು ಪ್ಲೇ ಪನ್ನೊಂದು ಇನಿತ ವ್ಲಾಗ್ ಇನಿ ನಿಗ್ಲ ಎಂಜಾಯ್ ಮಾಡ್ಪ್ಲೆ ಸರಿ ನಮ್ಮ ಇತ್ತೆ ಮುಳು ಪರ್ದು ಸೀದಾ ಪೋಂದುಲ್ಲ ಗೈಸ್ ಕೇರಳ ಒಂದಿರು ಕೇರಳ ಚಾಪುರ ಬರ್ತಾಡ ಚಾವಂಜಿ ಬರಿ ಅದ ನಾನು ಅಲ್ಪ ದಾಲ ಉಂಡಾದು 8:30 ಗಂಟೆಗೆ ಕರೆಕ್ಟ್ ಆದ ತಿರುವಂತೀರಿ 12 ಗಂಟೆಗೆ ಶಾರ್ಪ್ ಎತ್ತು ಕನ್ಮಂಡ ಬೇಗ ಬ್ರೈಡ್ ರೆಡಿ ಅನ್ನಂದ ಚೂರು ನಮಕ್ ಫೋಟೋ ತೆಪ್ಪೇರ ಪೂರ ಈಸಿ ಆಪುನು ಡಿಮ್ ಲೈಟ್ ಒಂಚೂರು ಎಡ್ಡೆ ಫಾಗಿ ಅದು ಎಡ್ಡೆ ಮೂಡ್ ವೈಬ್ ಉಂಡು ವಿಡಿಯೋದಾರ ಆಡಿ ಎತ್ತೇ ಅಂತೀರಿ ಭೂಷಲ್ಲ ಆರೆಗೆ ಬಂದ ನೆಟ್ಟನಿಗೆ ಎತ್ತೀರಿ ಹಂಗಿತ್ತೆ ಆರೆ ಸ್ವಲ್ಪ ಕೇರಳ ರೂಟ್ ಒಂಚೂರು ಕೈತಲ್ಲ ಆಪುಂಡು ಸೊ ಅರಿತ ಆಡಿ ಎತ್ತೀರಿ ಗೈಸ್ ನಾವು ಪೋಯ್ ಬುಕ್ ಅಲ್ಪದ ವಿಡಿಯೋ ಮಲ್ಪುಗ ಓಕೆನಾ ಸಾತ್ವಿಕ್ see you in the destination engagement function ಹೆತ್ತಿತ್ತೆ ಓಡಾಡಿ ಉಲಾಯಿ ಪೂರ ಬೋದ್ ಈ ಸಾತಿಕ್ ಲೊಕೇಶನ್ ಮಾಡ್ದೆ ರೋಡ್ ಕ್ಲೋಸ್ ಆಯ್ತು ಕೂಡ ಆಮೇಡಾತು ಪೂರ ಬರ್ತದೆ ಎಂಚಾಲ ಎತ್ತಿ 8:45 ಗೈತಲ್ಲ ಆತಂದ್ರೆ ಸೊ ಎಂಕ್ಲೆ ಈವೆಂಟ್ ಇಲ್ಲ ಪೋಂದುಲ್ಲ ಐತೆ ಅಲ್ಪನಿಲ್ಲ ಚೂರು ದುಂಬು ಭೂಷಣ್ ಆಗ್ಲ ಬತ್ತ ಅಂದ್ರೆ ಲಾಗ್ ಮಾಡ್ತಾರೆ ಆಯ್ತು ಆಗ್ಲು ಬಂದಾಗ ಸೊ ನಮ್ಮ ಪೋದು ಅಲ್ಪದ ಪೂರ ವೀಡಿಯೋ ಮಾಲ್ಪುಗ ಗಾಡಿ ಪಾರ್ಕಿಂಗ್ ಪೂರ ಎಡ್ಡೆ ವ್ಯವಸ್ಥೆ ಮಾಡ್ತೇವೆ ತಿರ್ತಿಡಿ ಎಡ್ಡೆ ಮಣ್ಣದ ಪೂರ ಪಾರ್ದು ಸೆಟ್ ಮಾಡ್ತೇವೆ ಪನೆನ ಕಂಡು ಹೋಗಿನಿ ಅದಾ ಪನೆ ಇತ್ತು ನಮ್ಮ ಕಲ್ಲದ ಎಸ್ ಎಂಕ್ಲಿತ್ತೆ ಆಡೆ ಪೋಪು ನಂಜಿ ವೀಡಿಯೋ ಮನ್ಪೊಲಿ ಸಾತಿಕ್ ಇತ್ತಾನೆ ಕ್ಲೋಸ್ ಮಾಡ್ಪಲಿ ಎಸ್ ಅಂಚ ವಿಷಯ ಸಾತಿಕ್ನ ಚಪ್ಪಲ್ಲ ಕಡಿನಿಗೆ ನೀ ಕಡಿಯೋಡ ಬೊಲ್ಪಿಗೆ ಅಡಿಯೋಡ ಎಸ್ ಎಂಕ್ಲಿತ್ತೆ ಆಡೆ ಪೋಂದಿಲ್ಲ ನಂದಲ್ಲ ಬಾಕಿ ಇಜ್ಜದ ಲಾಕ್ಡ್ ಓಕೆ ಎಸ್ ಪೋಯ್ ಭೂಷಣ್ ಆಗ್ಲು ಉಳ್ಳೇರು ಆಗ್ಲ ಜನರೇಟರ್ ಅಂತ ಹೋದೇವು ಅಲ್ಪ ರೋಡ್ ಸೈಡ್ ಅಂತ ಹೋಯ್ತಾರೆ ಅಂಚೆ ಅನ್ಬುಕ್ಕ ಬತ್ತದ ಅಲ್ಪ ಕೇರ್ನಾಗ ಎಂಗೇಜ್ಮೆಂಟ್ ಇಲ್ಲೇ ಬಂದಿರು ಬೋರ್ಚಾ ಬೇತ ಜೋಡ್ಲಿಜ್ಜಿ ಮಾರ ಎಕ್ಸ್ಟ್ರಾ ಹಂಗರ್ಲಿಜ್ಜಿ ಭೂಷಣ್ ಆಗ್ಲ ಬತ್ತೇರು ನಮ್ಮೊಟ್ಟಿಗೆ ಹಾಯ್ ಮಾಬ್ಲೆ ಭೂಷಣ್ ನಮಸ್ತೆ ಅಂಚಾರ ಬ್ರೋ ಹಾಯ್ ಭೂಷಣ್ ಅಂಚಾರ ರೋಡ್ ಪೂರ ಬತ್ತನ ಎಕ್ಸ್ಪೀರಿಯನ್ಸ್ ಅಂಚಾರ ಓಡಿ ಎನ್ನ ಲೊಕೇಶನ್ ಸರಿ ಅದು ನಿಗ್ಲೆ ಗಂಡ ಕರೆಕ್ಟ್ ಉಂಟು ಎಂಕ್ಲೆ ಉಲ್ಟಾ ಹೊಲ್ಟು ಉಂಟು ಹೆಂಗ ರೋಡ್ ಪೂರ ಕ್ಲೋಸ್ ಆದು ಇನಿ ಫುಲ್ ಸೆಟ್ ಮಾಡ್ಬಿಡ ಭೂಷಣ್ ಈವೆಂಟ್ ಇಲ್ಲ ಗೆತ್ತೆ ಗೈಸ್ ರೆಡಿ ಅವ್ರು ಪೂರ ರೆಡಿ ಮಾಡಿ ಸೆಟ್ ಮಾಡ್ದೀಪ ಓಹೋ ಎಸ್ ಎಂಗ್ಲೆ ಬ್ರೈಡ್ ಕಾಕೋಲ್ಲ ಗೈಸ್ ಪೂರ ಇಲ್ಲದ ಪೂರ ಡೀಟೇಲ್ ತಾಂಡು ಸಬ್ಜೆಕ್ಟ್ ಮಾಡಿ ತಾಂಡು ಸೊ ನಾನು ಬ್ರೈಡ್ ಕಾತೋನು ಬ್ರೈಡ್ ಬರ್ತಿಬೇಕ ನಾನು ಸಿಂಗಲ್ ಸೆಟ್ ಇವೆಂಟ್ ಸ್ಟಾರ್ಟ್ ಆಪಣೆ ಭೂಷಣ್ ಬಾರಿ ಕೂಡ ಇಲ್ಲೇ ಲೇಟ್ ಎಂಟು ಗಂಟೆಗೆ ಹತ್ತಿ 8:30 ಕರೆಕ್ಟ್ 8:30 ಅಂತೆ ಕರೆಕ್ಟ್ 8:30 ಒಳ್ಳೆ ಲೊಕೇಶನ್ ಒಂದಿನ ರೂಟ್ ಕರೆಕ್ಟ್ ಉಂಟು ಎಂಗ್ಲ ರೂಟ್ ಕರೆಕ್ಟ್ ಇತ್ತು ಎಂಗ್ಲ ಓಲಲ್ಲ ಅಥವಾ ಎಂಗ್ಲ ರೂಟ್ ವೇತ ಇತ್ತು ಕುಳ್ಳನಪುರ ಆಗ್ತಿದಾರ ನೋವು ಆಗ್ತಿಲ್ಲ ರೆಡಿ ಆತಿಕೋ ದೊಂಬು ಆತು ನಾನು ಎಂಗ್ಲ ಮಧ್ಯಾಹ್ನ ಮೆಕ್ಕೆ ದಿಕ್ಕೋ ಕ್ರಮಕ್ಕೆ ಮೆಲ್ಲ ಬೋರ್ ಹೊಡ್ತೀವಿ ಮಾಡ ಫೋಟೋಗ್ರಾಫರ್ಗೆ ಲೈಟ್ ಗೊತ್ತಿತ್ತು ಅದಕ್ಕೆ ಫೋಟೋ ಅಂತ ಎಣ್ಣೆ ಇತ್ತು ಫೋಟೋ ಉಂಟು ಕೊರ್ಪುಜಾರಿ ಮಾತಾಡಿ ಎಂಗೇಜ್ಮೆಂಟಿಗೆ ಆಗಲೇ ರೆಡಿ ಇದ್ದೀರಿ ಹೆಂಗ್ಲೇ ಪನ್ಕ ಸರ ಇದು ಗಟ್ಟೊಂಜಿ ಲೊಕೇಶನ್ ಉಂಟು ಅರ್ಪಣ ಮೂಲದ ಸತ್ತು ಎಡ್ಡೆ ಲೊಕೇಶನ್ ಉಂಟು ಓ ಮೂಲೆ ಆಯ್ತು ಬ್ಯಾಕ್ ಸೈಡ್ ಒಂದು ಫೋಟೋ ತೆಪ್ಪರ ಇಡೀ ಬೈಲು ಪ್ಲೇಸ್ ಟೆಸ್ಟ್ ಮಾಡ್ತಾವಲ್ಲ
ಬ್ರೋ ನೀವೆಲ್ಲಿದ್ದೀರಿ? ಚರಣ್ ಎಲ್ಲಿ? ಇದು ಫೋಟೋ ಬಳಿ ಏಯ್ ಏಯ್ ಯಾಕೆ ವೈದ್ಯನು ಸರ್ ಈ ಕಾರ್ನರ್ ಉಂಟ್ಲೆ ಉಂಡು ಎರಡು ಉಂಟಾ ಪರ್ಚೇಸ್ ಅಂತಾರಾ ಅಪ್ಪನ ಇದು ಐಟಿಂಗ್ ಉಂಟ್ಲೇದ ಎನ್ನೆಡ್ತು ಹೈಟ್ ಅನ್ನೋದಿಲ್ಲ ಪೂರ ತೊಗೊಂಡಿರ್ತೀವಿ ಮಲ್ಲೆಜ್ಜಿ ಎಂಕಲ ಎಕ್ಕದು ದಾದ ಪೂರ ಅವು ಭಯಂಕರ ವ್ಲಾಗ್ ಅದ ಮಾರೆ ಲಾಸ್ಟ್ ಟೈಮ್ ಅಜಫಿಲ್ ಅದ ಮಜ್ಜಿ ಜನ ಓ ಸೈಕಿತ್ತು ಆ ಮೂತು ನಾವು ಅಪ್ಪ ಎನ್ನ ಕೈ ಬೇನೆ ಅಂದಿ ಕೈ ಬೇನೆ ಸರ್ ನೀವೇನು ಇಲ್ಲಿ ನಿಂತ್ಕೊಂಡಿರಿ? ಪೂಜೆ ಮಾರ ದಪ್ತಾರೆ ಅಡ್ಡ ಉಂಟು ಫೋಸ್ ಸಿಂಗಲ್ ಫೋಸ್ ಪೂರ ಅಂದು ಓಕೆ ದಿಕ್ಕಂಡು ಗ್ರೂಮ್ ನಾಗ್ಲು ಬರ್ರಂದು ಸೊ ಹುಷಾರ್ ಎತ್ತೇರು ಕೆಲವೊಂದು ವೀಡಿಯೋಸ್ ಪೂರ ರೂಮ್ ಗ್ರೂಮ್ ರೂಮ್ ನಕಲಿಜ್ಜಿರು ಗ್ರೂಮ್ ಎಸ್ ಕಾರ್ ಬರ್ತದೆ ಸೊ ವೆಯ್ಟಿಂಗ್ ಇಡಲ್ಲ ಎಂಕ್ಲು ಮುಗ್ತಿರ್ತೆ ಎಂಟ್ರೆನ್ಸ್ ಇದು ಸೆಟ್ ಏನ್ ಆಯ್ತು ಎನ್ನವು ಜೋಡು ಅಲ್ಲ ನೀ ಗಮ್ಮು ಕಾರಣ ಚಪ್ಪಲಿ ಕಟ್ಟಾತುಂಡದ ಗಮ್ಮು ಗಟ್ಟಿ ಅವಾಯ ಚಲಿಕ್ಯ ಎಣ್ಣೆ ಗಟ್ಟಿಯಲ್ಲ ಗಮ್ಮು ಗಟ್ಟಿ ಆತುಂಡ ಸೊ ಗಮ್ಮಲು ಹೆಜ್ಜಿ ಅಂಚೆ ಚಪ್ಪಲಿ ಹೆಜ್ಜೆ ಅಲ್ಲ ಅರಿದು ಪಾದಯಾತ್ರೆ ಪಂಡ ತಾಂಡ ನನ್ನ ಪೋಡವು ಅವೇ ಅರೆ ಈ ಕಡೆ ಬಣ್ಣಗ ಗೈಸ್ ಬಣ್ಣ ಕೊಂಚ ತಾರಾಯಿ ಹಾಕಿರ್ತಾರೆ ರೋಡ್ ಸೈಡ್ ತಾರಾಯಿ ಮಂತ್ರಿತ್ತದ ಬುಡ್ದಿತ್ತೇವೆ ಮಿತುಯಿನವ ತೂನ ಹಿಡಿದು ಒಂದು ಬರುತ್ತೆ ಕುಂಕುಮ ಅವರ ಸೆಟ್ ಅಂಚೆ ಚಪ್ಪಲಿ ಒತ್ತಡಿ ಕಟ್ಟದು ಒಕ್ಕಡತ್ತೆ ಆಯ್ತಾ ಓ ಪತಿ ಒಣ್ಣೆ ಬರೊಂದುಲ್ಲೇರಿ ವೇಟಿಂಗ್ ಕೊಳ್ಳು ಗಮ್ಮತ್ತು ಎಂತ ಚರಣ್ಣ ಮುಳ್ಳೇರಿ ನೀವು ವೆಜ್ ಗೈಸ್ ವೆಜ್ಜಾ ಫುಲ್ ವೆಜ್ಜಿಗೆ ನಾನ್ ವೆಜ್ ನಾನ್ ವೆಜ್ ಅವನು ಕೆಲವು ವೆಜ್ಜಿಗೆ ಬಣ್ಣ ಕಣ್ಣ ಪಣವಲ್ಲ ಇಂದು ಇಡ್ಲಿಲ್ಲ ಕೋರ್ತೆ ಕಚ್ಪುಲ್ಲ ಉಂಡ ಅವಳು ಒಂದು ಓಕೆ ಎಂಗ್ಲ ಬುಕ್ಕ ದಿಕ್ಕ ಬುಕ್ಕ ಈವೆಂಟ್ ಅನ್ನ ಬರ ದಿಕ್ಕುವ ಓಕೆ ಬುಕ್ಕ ಈವ್ನಿಂಗ್ ಬೈ ಜಸ್ಟ್ ಒಂದು 10 ಮಿನಿಟ್ ಬೂರ ರೆಡಿ ಆಗುಂಡು ಶಾಸ್ತ್ರ ಬೂರ ಮಾತ್ರ ರೆಡಿ ಏರಿಯಾಗೆ ಬಂದ ಸೊ ಮದುವೆ ಎಲ್ಲ ಮೂಲೆಯಲ್ಲಿ ರೆಡಿ ಆಗ್ತದೆ ಪುರುಷನ ರೆಡಿ ಆಗ್ತದೆ ಫುಲ್ ರೆಡಿ ಆಗ್ತದೆ ಸೆಟ್ ಆಗ್ತದೆ ನಾನು ಎತ್ತಿತ್ತಲ್ಲ ಇಂಚಿನ ಎತ್ತಲ್ಲ ಸಾತ್ವಿಕ ಆಯ್ತುಂಡು ರೆಕಾರ್ಡಿಂಗ್ ಓಕೆ Yes, I'm here, don't fear. I don't fear. ചേട്ടാ ಚೀಟ അരുമേര് Smile. Okay. Ataji. Yes, okay. Yes, mungkin guys into flash call. Yes, okay. Nani. Okay, ready. Smile. Cake cutting on. Cake set up. Tempeke tindu ಮನಸ್ಸು ತಿಂದು ಎಂಗೇಜ್ಮೆಂಟ್ ಕೇಕ್ ಕಟ್ಟಿಂಗ್ ಇಲ್ಲ ನೆಕ್ಸ್ಟ್
ನೆಕ್ಸ್ಟ್ ವಿಶಿಂಗ್ ಫೋಸ್ ಅರೆ ಮುಗಿದು ಇಳಿತ ಎಂಗೇಜ್ಮೆಂಟ್ ಈ ಕಡೆ ತಾರೆ ತೂಯಿನ ತಾರೆ ಫುಡ್ ನಾಳೆ ಸಲ ಐಸ್ ಕ್ರೀಮ್ ನಾಳೆ ಐಸ್ ಕ್ರೀಮ್ ರಾಲ್ ಐಸ್ ಕ್ರೀಮ್ ಗಂಟು ಸಲ ಒಣ ಸಲ और धीरज जी बने मैं क्या कर दिया गाइस अल तो केक नमस्ते दूले ಕೇಕ್ ಅವಳ ಚರಣ ತಿಂದಾನೆ ए रट सकते हैं ना ಕುಸಲೆ ತಂದು ಸೀದಾ ಜಾಗೆ ಬಂದಿಲ್ಲ ಅವನಿಗೆ ಗೊತ್ತಿಲ್ಲ ಎಂಕ್ಲಿಗೆ ಭೂಷಣ್ ಬಂದಿದ್ರೆ ಡಾಂಬರ್ ರೋಡ್ अच्छा इतना बहुत ना ಇನ್ನೊಂದು ಆಲ್ಟೋ ಯಾವ್ದದು ಅಯ್ಯೋ ಭೂಷಣ್ ಕಾರ್ ಬರ್ತಾರ ನಿನ್ನ ಕಾರ್ ಜೊತೆ ಮಾರೆ ಎಲ್ಲ ಕಾರುಂಟು ಜೋಡಿಚ್ಚಿ ರಿಫ್ಲೆಕ್ಟರ್ ತಾ ಎಂಕ್ಲಂಜಿ ಮುಲ್ಪರ್ದು ಬೋಚ್ ಒಂಚೂರು ಪಿದೈಪೋಯಿ ಆಂಗಲ್ ಬಂತು ಮುಲ್ಪ ಚೂರು ಲೈಟ್ಲ ಉಂಡು ಭಯಂಕರ ಮ್ಯಾಚ್ ಲೈಟ್ ಬುಕ್ಕ ಜನ ಪೂರ ಜನರೇಟರ್ ಪೂರ ಕಿರಿಕಿರಿ ಚೂರು ಜನ ಜನರೇಟರ್ ಭೂಷಣ್ ಮನಸ್ಸಿದ್ದಾರೆ ಮೂರು ದಾದನ ಡೆಡಿಕೇಶನ್ ತುಲೆಗೆ ಡೆಡಿಕೇಶನ್ ಕಾರ್ ಫುಲ್ ಕಾರ್ ಪಗ್ಲಿಗೆ ನಾವು ಬಸ್ ಇಡ್ಬೋಯಾ ತಿರ್ಗಾಕ ನಮ್ಮ ಇತ್ತು ಊರಿಗೆ ಓಕೆ ಭೂಷಣ್ ಸೆಟ್ ಮಾಡಿ ಬರ್ತೀವಿ ಲೊಕೇಶನ್ ಸೆಟ್ ಮಾಡಿ ಬರ್ತೀರಿ ಎಸ್ ಜಲ್ದಿ ಜಲ್ದಿ ಬರೋಡ್ಬೇಕಾ ಬರೋಡ ಇಂಚನೆ ವ್ಲಾಗ್ ಅಂತಂದು ಇವ್ರು ಅಂಚಿ ಬೋನ ಎಡ್ಡೆ ತಿಕ್ಕು ಅಂತೆ ಒಂತೆ ಮತ್ತೊಂದು ಲೈಟ್ ಈಗ ಒಂತೆ ಪೂರ ಮಣ್ಣು ಬರೋದೈತದೆ ಮಿಕ ಬಂದಿದೆ ಮಿಕ ಒಂದು ಗಟ್ಟಿ ಅಂದು ಓಕೆ ನೆಕ್ಸ್ಟ್ ಲೊಕೆ ಯಾರ ಹೋದ್ರಿ ಮರ್ತಿಲ್ವಾ ಯಾರು ಭೂಷಣ ಇರು ಭೂಷಣ ಇರು ಅರೆ ತೂದುವರೆ ಬೇರೆ ತೂದತ್ತುಗ ಟಿಕಬಾ ಯಾಸ್ ಸೆಟ್ ಜಾಗ ಎತ್ತೆ ಕಪ್ಪು ಸಲ ಎತ್ತೊಂದು ಫುಲ್ ರೋಡ್ ಎಂಕ್ಲ ಎಕ್ಸ್ಪೆಕ್ಟೇಷನ್ ಮಾತ್ರ ಜಾಗ ದಿಕ್ಕು ಜಂಕ್ಲಿಗೆ ಸೊ ಮುಲ್ಪನೆ ರೋಡ್ ದಪ್ಪುಗ ಫ್ರೇಮಿಂಗ್ ಹೆಡ್ ಉಂಡು ಪೇಮೆಂಟ್ ಉಂಡು ಭೂಷಣ್ ಫ್ರೇಮ್ ವ್ಲಾಗ್ ಮಾಡ್ತಾರೆ ಇದು ಯಾರಿಗೆ ಕೊಟೇಶನ್ ಚೇಂಜ್ ಆಗಿ ಫೇಸ್ ಓಕೆ ವೆಯ್ಟ್ ಜನ ಊಟ ಪೂಜೆ ಮಾಡಿ ಒಂಚೂರು ಕ್ಲಿಪ್ ತೆಪ್ಪರೆ ಊಟ ಪೂಜೆ ಅದೇ ಮಲ್ಪನೆ ನಾ ಬಾಸ್ ತುಲ ಅರೆ ದಿತ್ತಂದುಲ್ಲೆ ಒಂದಿ ಒಂಜಿ ಕ್ಲಿಪ್ ತೆಪ್ಪರೆ ಊಟ ಪೂಜೆ ಎಲ್ಲ ಬುದ್ಧಿತ್ತು ಅದಾ ಎಸ್ ಎಸ್ ಎಂಕ್ಲ ಮುಲ್ಪದಿತ್ತೆ ಫೋಸ್ ಪೂರ ಅಂಡು ಹಾಯ್ ಮಬ್ಲಿಗೆ ನನ್ನ ಬ್ಲಾಗ್ಲು ಉಂಟಾ ಬಾಯ್ ಬಾಯ್ ತೃಪ್ತಿ ಎಸ್ ರೋಹಿತ್ ಆ್ಯಂಡ್ ತೃಪ್ತಿ ಮುಗ್ಲ ಎಂಗೇಜ್ಮೆಂಟ್ ಇಂತ ವೈಬಾಂಡ್ ಸೊ ಬ್ಲಾಗ್ ಪೂರಾಗ್ಲಿ ಗೊತ್ತು ನೆಕ್ಸ್ಟ್ ಪಾಡು ಲಿಂಕ್ ಐನ್ ಶೇರ್ ಮಾಡ್ಪ್ಲ ಪಾಡೋ ಒಂದು ಓ ನಮ್ಮ ಕಾರ್ಡ್ ಬೋಡದ ಎಸ್ ಆತಿಗೂ ನಿಗ್ಲಿಗೆ ಆಯ್ತು ಬರ್ತಾರ ಪೊಯ್ ಎಸ್ ಈ ವ್ಲಾಗ್ ನೀಡಿ ಎಂಡ್ ಮಾಡ್ತಂದಿಲ್ಲ ಫಂಕ್ಷನ್ ಪೂರ ಮುಗಿತು ಎಡ್ಡೆ ಒಂಜಿ ಸೆಟ್ ಆದದ್ದು ಎತ್ತ ಲಾಸ್ಟ್ ಗಾನಗಳ ಎಡ್ಡೆ ತಿಕ್ಕನದ ಭೂಷಣ್ ಎಸ್ ಅಂಚ ಈ ವ್ಲಾಗ್ ಈಡೆ ಎಂಕ್ಲೆ ಎಂಡ್ ಮಾಡ್ತಂದಿಲ್ಲ ನೆಕ್ಸ್ಟ್ ವ್ಲಾಗ್ ತಿಕ್ಕ ಬನಂತು ಟಾಟಾ ಮಲ್ಪಲ ಬಾಯ್ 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 ನೆಕ್ಸ್ಟ್
ನೆಕ್ಸ್ಟ್ ವ್ಲಾಗ್. ಓಕೆ, ಥ್ಯಾಂಕ್ ಯು. MSM ಅಂಬೆ ಭೂಷಾ. ಓಕೆ ಬ್ರೋ ಬಾಯ್ ಬಾಯ್. ಓಕೆ ಬಾಯ್. ಸರಿ ಗೈಸ್, ಈಗ ನೆಕ್ಸ್ಟ್ ವೀಕ್. ಓಕೆ ಬಾಯ್.